Hi guys, welcome my YouTube channel. So friends, in the first vlog, first vlog today I dura pondilla panda beach pondilla beach nikleku ee buildings industrial works the buildings tunagane gottav malla undu buildings en dura pondilla endu kela kudla dakle gottav dura pondilla endu ಇನ್ನು ಮೂಲ್ಪುರ ನಮ್ಮ ಇಂಡಿಯನ್ ಆಯಿಲ್ ಉಂಡತೆ ಐತ ಪುರ ಬಂದರು ಐತ ಮಲ್ಲ ಮಲ್ಲ ಬಿಲ್ಡಿಂಗ್ಸ್ ಇಂಡಸ್ಟ್ರಿಯಲ್ ವರ್ಕ್ಸ್ ದ ನೆಕ್ಸ್ಟ್ ಇಂಕ್ಲಿತ್ತೆ ಬೀಚ್ಗೆ ರೀಚ್ ಆಯ ಇಂಕ್ಲೆ ಫಸ್ಟ್ ತೂವೆರ್ತಿಕ್ ದಿನ ಅವಳು ಶೂಟಿಂಗ್ ಇಂಕ್ಲು ಫಸ್ಟ್ ನೀರು ಬೀಚ್ದ ನೀರಿನ ತೂಪುನ ದುಂಬುಂಡತ ಫಸ್ಟ್ ಇಂಕ್ಲು ಶೂಟಿಂಗ್ ಇತ್ತು ನೆಕ್ಸ್ಟ್ ಅವಳು ಕಾಂತಾರದ ಪೋಸ್ಟರ್ದ ಉಂಡತೆ ಅವೇನು ಪೊಯ್ಯಡ್ ಬುಪ್ಪ ಅಂತೇರು ಇಂಕ್ಲೆ ಖುಷಿ ಅಂತ ತೂನಗಾನೆ ಏತು ಬಂಗ ಬರಂತೇರು ಅಕ್ಲು ಕಾಂಡ 6 ಗಂಟೆದ್ದು ರಾತ್ರಿ ಆಜಾರೆ ಮುಟ್ಟಲ ಮಲ್ತದೇರಿ ಏತು ಬಂಗ ಬರುವಂತೇರು ಬಂಡ ಕೆಲವು ಗಾಳಿಪಟ ಪುರ ಐತ ಮಿತ್ತೆ ಪೂರ ಅಂತಾರೆ ಗಾಳಿಪಟ ಪುರ ರಾಪ ಅಂತೇರು ಪೂರ ಐತ ಮಿತ್ತೆ ಪೂರ ಅಂತುಂಡು ಏತು ಬಂಗ ಬರುವಂತ ಚೂರ ಅಂಚಿಂಚೆ ಅಂಡಲ್ಲ ಫುಲ್ ಡ್ರಾಯಿಂಗ್ ಪೋಂಡು ಇತ್ತ ಮೂಲ ಶೂಟಿಂಗ್ ಒಂದುಂಟು ಇತ್ತ ಶೂಟಿಂಗ್ ಒಂದು ಗೊತ್ತಿದೆ ಅಂತೂ ಅಂತ ಮಸ್ತ್ ಜನ ಎಲ್ಲ ಇತ್ತೇರು ಸಂಡೆ ಆಯ್ನೆಡ್ದು ಮಸ್ತ್ ಜನ ತೂ ಅಂತೇರು ನಮಕು 3 ಗಂಟೆದ ಪಿಕ್ಚರ್ ಅರ್ಧ ಗಂಟೆದ ಧಾರಾವಾಹಿ ತೂಯರು ಸುಲಭ ಕ್ಲಂಚ ಇಂಚಾನ್ ಅಂಡೈಕ್ ಏತ್ ಬಂಗ ಬರಂತೇರು ಪಂಡ ಉಂತೊಂದು ತುನಗನೆ ಗೊತ್ತಪ್ಪುಂಡು ಏತ್ ಸತ್ಯ ಅಕ್ಲು ಕೂಡ ಅವೇನು ಸ್ಟಾರ್ಟಿಂಗ್ ಮಲ್ತಂತೇರು ಏತ್ ಬಚ್ಚದು ಪೋ ಬಂದು ಶಿವ ನೀನು ಅಲ್ತಾನೆ ಇದ್ದಿದ್ದು ಸ್ವಲ್ಪ ಹಿಂದೆ ಬಾ ಅಲ್ಲಿ ನಿಂತ್ಕೋ ರೈಟ್ ಹೋಗೋ ಹಾಂ ಶಿವ ಸ್ವಲ್ಪ ಮುಂದೆ ಬಾ ಹಿಂದೆ ಸ್ವಲ್ಪ ಕಾಯಲ್ಲಿ ಹಾಂ ಸಾಕು ಸ್ವಲ್ಪ ಹಿಂದೆ ಹಾಂ ನೋಡಿ ಇವನೇ ಅಲ್ಲಿಗೋಗೋ ಅಲ್ಲೋಗೋ ಮರದ ಹತ್ರ ಹೋಗೋ ಹೋಗಿ ಕಲ್ಸು ಇಲ್ಲಿ ಕರ ಇಲ್ಲಿ ಬರಕಿಲ್ಲ ಇಲ್ಲಿ ಬಾ ಹಿಂದೆ ಬಾ ಹಿಂದೆ ಬಾ ಅಲ್ಲಿಂದ ನೀನು ಸುಮ್ಮನೆ ನಿಂತ್ಕೊಂಡು ಇರ್ಬಾರ್ದು ನೋಡ್ತಾ ಇರು ಏನಾಗುತ್ತಂತ ಆಯ್ತಾ ರೆಡಿ ಅದಾದ್ಮೇಲೆ ಅಲ್ಲಿಂದ ಓಡ್ಬೇಕು ರೆಡಿ ಸರ್ ಟೇಕ್ ಕ್ಯಾಮ್ರಾಸ್ ರೆಡಿ ರೋಲಿಂಗಾ ಎರಡು ಕ್ಯಾಮ್ರಾ ರೋಲಿಂಗಾ ಆಕ್ಷನ್ ಶಿವ ಹಿಂದೆ ಬಾ ಇನ್ನು ಮುಂದೆ ಹೋಗು ಮೂಮೆಂಟಲ್ಲಿ ಇರಿ ಎಲ್ಲರೂ ನನ್ನ ಮೋನೆ ತೊಲೆ ದೊಂಬುಗು ಫುಲ್ಲು ಕಪ್ಪಾದ ಬಾರ್ದು ಬೋತು ಏತು ದೊಂಬತೆ ಹಸ್ಬೆಂಡ್ ಮೂಲ್ಯ ಚಾನಲ್ ಸ್ಟಾರ್ಟ್ ಮಾಡ್ತಂದುಲ್ಲ ಬಂದು ಆಲ್ ದ ಬೆಸ್ಟ್ ಅನ್ನೋದಿಲ್ಲ
ಅಯ್ಯೋ ಪಾಪ. ಏಯ್ ಏಯ್ ಕಲ್ವೆ ಕಲ್ವೆ ಮಲ್ಲ ಕಲ್ವೆ ಕೈ ಒಂದು ತುಜಪಾಲೆ ಕಣ್ಣದೆ. ಇತ್ತ ದೂರ ಬಾರ ಶೂಟಿಂಗ್ ಅವನುಂಡು ಶೂಟಿಂಗ್ ಅವನುಂಡು ತುಲೆ ಶೂಟಿಂಗ್ ಗಿಣಿರಾಮ ಸೀರಿಯಲ್ದ ಹೀರೋತ ಗಿಣಿರಾಮ ಸೀರಿಯಲ್ದ ಹೀರೋ ಸೈಕಲ್ದಿನೇ ನೆರೆಯತ್ತ ಮಾರ್ರೆ ಈ ಕಡೆ ಡಾಂಕಿ ಮಂಕಿ ಗೋಪಾನಂತೆ ಪೋಡ್ಗೆಲ್ಲ ನೆರ್ಪೆನಂತ ಗಟ್ಟದಕ್ಲತ್ ಕೈಟ್ ಮೂಲೊಂಜುಂಡು ಕೈಟ್ ಅತ್ತು ಕೈಟ್ ಗಾಳಿಪಟ ಓಪಿಂತಿಲ್ಲ ದೂರ పోవందులారు ಏಯ್ ಕೇನುಜಾ అయ్య మూసుంటే దాది నుదులే దాదా ಇತ್ತೆ ಒಂದಿಕ್ಕೂ ಫುಲ್ ಬಣ್ಣ ಕೊಡ್ದಾಂಡು ನಾನು ಒಂಜಿ ಆವಡು ಬೊಕ್ಕೊಂಜಿ ವರಹ ಮೂರ್ತಿ ಮಲ್ತದೇರು ಐಕಲ ಕಲ್ಲರ್ ಆವಡು ಒಂದಿತ್ತೆ ಬಯ್ಯ 6 ಗಂಟೆಗ್ ಪೂರ ಆಯ್ ಬೊಕ್ಕ ದೀಪ ದೀತೆರ್ ಎತ್ ಪೊರ್ಲು ತೋಜೊಂದುಂಡತೆ ಕಾಂತಾರ ಪಂದ್ ಪಾಡ್ದೆರ್ ಕಾಂತಾರಡ್ ರಾಮ್ ಪಂದ್ ಪಾಡ್ದೆರತ್ತ ಕ್ಯಾರೆಕ್ಟರ್ ಪ್ರಕಾಶ್ ತುಮೇಲ್ ಆಡಣ್ಣ 6 ಎತ್ತೇರ್ 6 ದೀಪ ಪೂರ ಬೆಳಗಾಯರ್ ಬೊಕ್ಕ ಮಾತೆಲ್ಲ ಸೆಲ್ಫಿ ವಿಡಿಯೋ ಪೂರ ಮದ್ದೆತ್ತೋ ಅಂತೆರ್ ಎಂಕ್ಲ ಸೆಲ್ಫಿ ವಿಡಿಯೋ ಪೂರ ದೆತ್ತೋ ಅಂತ
ಫ್ರೆಂಡ್ಸ್ ಒಂದು ಎನ್ನ ಫಸ್ಟ್ದ ವೀಡಿಯೋ ಅಂಚಾದು ನೆಟ್ ದಾದಾಂಡಲ ತಪ್ಪಿತ್ತಂಡ ಕ್ಷಮೆ ಇಪ್ಪಡಿ ಎಂಕ್ ನನ್ನಲಾತ ವೀಡಿಯೋ ಎಡ್ಡೆಡ್ಡೆ ವೀಡಿಯೋನು ಪಾಡುವೆ. ಎಸ್ ಫ್ರೆಂಡ್ಸ್ ಒಂದು ನೀತೆನ್ನ ವೀಡಿಯೋ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತನ್ನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಆ್ಯಂಡ್ ಕಮೆಂಟ್ಲ ಮಲ್ಪುಲೆ.